ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನು ಮುಲ್ಪ ಕಾಯಿ ಮುಂಚಿಡ್ ಕೋರಿ ಮಲ್ತು ತೋಜ ಒಂದುಲ್ಲೆ ಖಾಲಿ ಕಾಯಿ ಮುಂಚಿ ಪಾಡ್ದು ಎಂಚ ಕೋರಿ ಮಲ್ಪೊಲಿ ಮಸ್ತ್ ಟೇಸ್ಟಿ ಆಪುಂಡು. ತುಲೆ ಮೂಲೆಯನ್ನು ಕಾಯಿ ಮುಂಚಿ ಒಂಜಿ 15 ಕಾಯಿ ಮುಂಚಿ ತೆತ್ತುಂದೆ ಬೊಕ ಒಂಚಿ ಪುಳಿ ನೀರಿಡ್ ಪಾರ್ದಿತ್ತೆ, 2 ಟೊಮೆಟೊ, ಐನ ನೀರುಳ್ಳಿ, ಒಂಜಿ ಎಲ್ಯ ಪೀಸ್ ಶುಂಠಿ ಬೊಕ ಒಂಜಿ 10-15 ಅರಿ ಬೆಳ್ಳುಳ್ಳಿ ಒಂದೇ ನಮ್ಮ ಕಟ್ ಮಲ್ತಿವೊಂಡು. ಫಸ್ಟ್ ನಮ್ಮ ಕಾಯಿ ಮುಂಚಿನ ಮಿಕ್ಸಿಗೆ ಪಾಡ್ದು ನೀರು ಪಾಡಂದೆ ಕಡೆದು ಕೊಣಕ ಮಸ್ತ್ ಸಣ್ಣ ಆಯ್ಜಿಡ ಮಲ್ಲೆಜ್ಜಿ ಹದ ಸಣ್ಣ ಅಂಡಲ ಯಾರು ತುಲೆ ಈತ ಸಣ್ಣ ಆತಂಡು ಯಾರು ಇತ್ತೆ ನಮ್ಮ ಅವೇನು ಟೊಮೆಟೊ ನೀರುಳ್ಳಿನ ಪೂರ ಕಟ್ ಮಲ್ತದು ರೆಡಿ ದೀವನ್ಗೆ ಅನ್ನೊಂದೇನು ಪೂರ ಕಟ್ ಮಲ್ತದು ರೆಡಿ ದೀವನ್ವೆ. ಇತ್ತೆ ಒಂಜಿ ಕುಕ್ಕರ್ ದಿಯೆ ಅನ್ಮೂಲು ಮುಲ್ಪೈನ್ ಟೈಸನ್ ಕೋರಿ ದೇತುಂದೆ ನಿಕುಲ್ ಪೊಡಣ ಬಾಯ್ಲರ್ ಕೋರಿಲ ದೇತುನಲ್ಲಿ ಮುಲ್ಪ ಇತ್ತೆ ತುಲೆ ಎಣ್ಣೆ ಒಂಜಿ ಒಂತೆ ಎಣ್ಣೆ ಪಾಡಿಯೆ ಐಕ್ಯಾನು ಅವೇನು ಬೆಳ್ಳುಳ್ಳಿನ ಸಣ್ಣ ಕಟ್ ಮಲ್ತೀವಂದೆ ಅವೆಲ್ಲ ನೆಕ್ಕೆ ಪಾಡ್ದು ಚೂರು ಫ್ರೈ ಆವಡು ಚೂರು ಬ್ರೌನ್ ಆವೊಂದು ಬನ್ನ ನಮ್ಮ ನೀರುಳ್ಳಿ ಪಾಡೋಡು ಐನು ನೀರುಳ್ಳಿ ಕಟ್ ಮಲ್ತದು ಪಾಡೊಂಡೆ ಯಾನ್ ಮೂಲು 1 kg ಕೋರಿಗೆ ಪನ್ನೊಂದುಲ್ಲೆ ತುಲೆ ಐತೆ ಒಂದೇನು ಚೂರು ಫ್ರೈ ಮಲ್ಪಡು ಒಂಚೂರು ಬ್ರೌನ್ ಆವೊಂದು ಬತ್ತಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ದಾದ ಪಾಡೋಡು ಪನ್ಪೆ ತುಲೆ ಒಂದೇನು ಫಸ್ಟ್ ನಮ್ಮ ಇಂಚನೆ ಫ್ರೈ ಮಲ್ಪೊಡು ಇತ್ತೆ ಒಂಚೂರು ಶುಂಠಿಲ ಪಾಡಿಯ ಕಟ್ ಮಲ್ತೀವಿ ಒಂದಿನ ಬೊಕ್ಕ ನೆಕ್ಸ್ಟ್ ಒಂದು ಚೂರು ಫ್ರೈ ಮಲ್ತದ ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ 2 ಟೊಮೆಟೊಲ್ಲ ಕಟ್ ಮಲ್ತೀವಿ ಒಂದೆ ಅವೆಲ್ಲ ಪಾಡ್ದು ಚೂರು ಫ್ರೈ ಮಲ್ಪುಗ ಇತ್ತೆ ನೆಕ್ಸ್ಟ್ ತುಲೆ ಇಂಚನೆ ಫ್ರೈ ಮಲ್ಪಲೆ ಒಂಜಿ 2 ನಿಮಿಷ ತುಲೆ ನೀಟಾದ ಫ್ರೈ ಆಂಡ್ ಇತ್ತೆ ನಮ್ಮ ನೆಕ್ಕು ಉಪ್ಪು ಪಾಡ್ಗ ಯಾಮೂಲು 2 ಸ್ಪೂನ್ ಉಪ್ಪು ಪಾಡ್ದೆ ನಿಕುಲು ಎತ್ತು ಪೊಡು ತೂನ್ಲೆ ನಿಕುಲ್ನ ಹದತ ಉಪ್ಪು ಪಾಡೊನ್ಲೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಉಪ್ಪು ಪಾಡ್ದು ಚೂರು ಮಿಕ್ಸ್ ಮಲ್ತದು ಆಯ್ ಬೊಕ್ಕ ತುಲೆ ಒಂದಿನ ಶೋಕು ಮಿಕ್ಸ್ ಮಲ್ತ ಟೊಮೆಟೊ ಎಲ್ಲ ಬೇಗ ಬೇಯ್ಪುಂಡು ಅವೇಡ ಬೊಕ್ಕ ಮೂಲು ಅರ್ಧ ಚಮಚ ಮಂಜಲ್ದ ಪೊಡಿ ಪಾಡಿಯ ಯಾನು ಮಂಜಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪುಗ ಅವರ ತುಲೆ ಇತ್ತೆ ಯಾನು ಕಡೆದಿ ಒಂದಿನ ಒಂದು ಕಾಯಿ ಮುಂಚಿದ ಪೇಸ್ಟ್ ಅವೆಲ್ಲ ಪಾಡೊಂಡೆ ಐಕೆ ಕಾಯಿ ಮುಂಚಿನ ನಿಕ್ಲೆ ಖಾರ ಬೋಡಣ ಜಾಸ್ತಿ ಪಾಡೊನ್ಲೆ ಮಾತ್ರ ಒಂದು ಯಾನ್ ದೇತುಂದೆ ಕಾಯಿ ಮುಂಚಿ ಎಲ್ಲಿಯ ಕಾಯಿ ಮುಂಚಿ ಮಸ್ತ್ ಖಾರ ಉಂಡು ಐಕೆ ನನಗೆ 15 ಕಾಯಿ ಮುಂಚಿ ದೇತುಂದೆ ನಿಕ್ಲೆಗ್ ನನ್ನಲ ಖಾರ ಬೋಡಣ ಅಂತ ಜಾಸ್ತಿನೇ ದೇತುನಲ್ಲಿ ಇತ್ತೆ ತುಲೆ ಇತ್ತೆ ನಮ್ಮಂದೇನು ಇಂಚ ಮಿಕ್ಸ್ ಮಲ್ತದು ಆಯ್ ಬೊಕ್ಕ ಯಾನ ಪುಳಿನ ನನೆತ್ತಿ ಒಂದೆ ನೀರುಡು ಆಯ್ತಾ ಖಾಲಿ ನೀರು ಪಾಡ್ಗ ನಮ್ಮ ಪುಳಿತ ತುಲೆ ನೆಕ್ಕ ಪುಳಿತ ಚೂರು ನೀರು ಪಾಡ್ದು ಅವೇನು ಸೋಕು ಪುರ್ಂಚಿದು ಇಂಚ ಆಯ್ತು ಖಾಲಿ ನೀರು ಪಾಡ್ಲೆ ಪುಳಿತವು ಬುಡ್ಚಿ ಕೊಜಂಟಿ ಬುಡ್ಚಿ ಇದು ತುಲೆ ಕೂಡ ಒಂದೇ ನಮ್ಮ ಇಂಚನೆ ಮಿಕ್ಸ್ ಮಲ್ಪುಗ ಇಂಚನೆ ನೀಟಾದ ಮಿಕ್ಸ್ ಮಲ್ತದು ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಒಂದು ಇಂಚ ನೀಟಾದ ಹೊರ ಮಿಕ್ಸ್ ಆವಡು ದಯಪಂಡ ಟೊಮೆಟೊ ಎಲ್ಲ ಚೂರು ಬೇಯುಂಡು ಅಂಚನೆ ದೀಂಡ ಇಂಚೆ ಚೂರು ಬೇಯ್ತಿ ಬೊಕ್ಕ ಟೊಮೆಟೊ ನಮ್ಮ ನೆಕ್ಸ್ಟ್ ನೆಕ್ ಗರಂ ಮಸಾಲ ಪೊಡಿ ಪಾಡೋಡು ಯಾನ್ ಮೂಲು 1 ಚಮಚ ಇತ್ತೆ ಪಾಡಿಯ ಗರಂ ಮಸಾಲ ನಮಕ್ ಬೊಕ್ಕಲ ಚೂರು ಪಾಡಿಯರೆ ಉಂಡು ಐಕ್ಯಾನ್ ಮುಲ್ಪ ಹದೋಟು 1 ಚಮಚ ಫುಲ್ಲು 1 ಚಮಚದ ಹದೋಟು 1 ಚಮಚದಾತು ಗರಂ ಮಸಾಲದ ಪೊಡಿ ಪಾಡಿಯ ಇತ್ತೆ ನೆಕ್ಕೆ ಯಾನ್ ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತದು ಪಾಡ್ವೆ ನೆಕ್ಕೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಂಡ ಕಚ್ಪು ತಿನದಿನ ಕುಲ್ಲ ತಿನ್ವೆರ್ ಮಸ್ತ್ ಖಾರ ತಿನ್ಪಿನಗಲೆ ಅಂತೂ ಮಸ್ತ್ ಒಂಜಿ ಪಂತಿನ ಕಚ್ಪು ಒಂದು ತುಲೆ ಇತ್ತೆ ಅನ್ಮೂಲು ಕೋರಿನ ಲೊಂಬುದು ಪಾಡ್ವೆ ಯಾನು 1 kg ಕೋರಿನ ಲೊಂಬುದು ಕೊಣತಿ ಒಂದೆ ಅವೇನಿತ್ತೆ ಪಾಡ್ದು ಕುಕ್ಕರ್ಡು ಒಂಜಿ 2 ವಿಸಲ್ ಮಲ್ಪೆ ತುಲೆ ಇತ್ತೆ ಅವೇನು ಪೂರ ಪಾಡಿಯೆ ಕೋರಿನ ತುಲೆ ಇಂಚ ಮಿಕ್ಸ್ ಮಲ್ಪೊಡು ತುಲೆ ಫ್ರೆಂಡ್ಸ್ ಮೂಲು ಒವ್ವೆ ಕೊತ್ತಂಬರಿದ ಪೊಡಿ ಆವಡು ಜೀರಿಗೆ ಪೊಡಿ ಆವಡು ಅತ್ತಂಡ ಮುಂಚಿದ ಪೊಡಿ ಓಲಾ ಯೂಸ್ ಮಲ್ದಜಿ ಮಾತ್ರ ಟೇಸ್ಟ್ ಮಾತ್ರ ಸಖತ್ ತಿಪ್ಪುಂಡು ನಿಗಲೆ ಪೂರಿ ಚಪಾತಿ ನುಪ್ಪುಗ್ಲ ಶೋಕ್ ಆಪುಂಡು ತುಲೆ ಯಾನ್ ಮೂಲು ಅವೇ ಮಿಕ್ಸಿ ಜಾರನ ಚೂರು ತೊರಲ್ತದೆ ಚೂರೇ ಚೂರು ನೀರು ಪಾಡ್ವೆ ಜಾಸ್ತಿ ಪಾಡುಜಿ ಚೂರೇ ಚೂರು ನೀರು ಪಾಡ್ವೆ ಇತ್ತೆ ನಮ್ಮ ಅವೇನು ಮಿಕ್ಸ್ ಮಲ್ತದು 2 ವಿಷಲ್ ದೆಪ್ಪಗದಲ್ಲಿ ಒಂದೇನು ನೀಟಾದ ಮಿಕ್ಸ್ ಮಲ್ತ 2 ವಿಷಲ್ ದೆಪ್ತಂಡ ಆಂಡ್ ನಿಕ್ಲೆ ಬೊಡಣ ಒಂದು ಸೈಡ್ ಟೊಮೆಟೊ ಸಾರ್ದೊಟ್ಟು ಒಂದುಲ ಬಾರಿ ಶೋಕ್ ಆಪುಂಡು ಕೋರಿ ಇತ್ತೆ ನಮ್ಮ ತುಲೆ ಒಂದು ಆಂಡ್ ಮಿಕ್ಸ್ ಮಲ್ತಿ ಉಂಡೆ ಪೂರಿ ಚಪಾತಿಗೂ ಪೂರ ಮಸ್ತ್ ಒಂಜಿ ಶೋಕ್ ಆಪುಂಡು ನೆಟ್ಟು ನಮ್ಮ ನೀರುಳ್ಳಿ ಪಾಡ್ದ ಅವು ಗ್ರೇವಿ ಆದ
ಮಸ್ತ್ ಒಂಜಿ ಟೇಸ್ಟ್ ಕೊರ್ಪುಂಡು ನೆಕ್ ಐಕ್ಯಾನ ಐನ್ ಕಾಂದ ನೀರುಳ್ಳಿ ಪಾಡ್ದೆ ಇದರಲ್ಲಿ ಒಂದು ರೆಡ್ ವಿಸಿಲ್ ಆಂಡ್ ಒಂದು ಚೌಲಿ ಅವರೇ ಬಿಡ್ಕ ತುಲೆ ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಇತ್ತೆ ಎನ್ನ ಈ ವಿಡಿಯೋ ತೂವೊಂದಿತ್ತಿನಗುಲು ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಆಲೆ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ ಇತ್ತೆ ನಾನು ಮುಚ್ಚಳ ದೆತ್ತದು ಗ್ಯಾಸ್ ಚಾಲ್ ಮಲ್ತೆ ಗ್ಯಾಸ್ ಪೊತ್ತದು ಕುಡದಿಯೆ ಒಂಜಿ 5-10 ನಿಮಿಷ ನಮ್ಮ ಇಂಚ ಓಪನ್ ಬೇಯ್ಪೋಡು ಇತ್ತೆ ನೆಕ್ ಒಂಚೂರು ಬೇರ್ ಸೊಪ್ಪು ಪಾಡ್ಯ ನಮ್ಮ ಒಂದೇನು ಓಪನ್ ಒಂಜಿ 5-10 ನಿಮಿಷ ಬೇಯ್ಪೋಡು ಅಪಗನೆ ನೆತ್ತ ಗ್ರೇವಿ ಒಂತೆ ಗಟ್ಟಿಯಾದ ಶೋಕು ಬರ್ಪುಂಡು ತುಲೆ ಇಂಚನೆ ಅಂತೆ ಬೇರ್ ಸೊಪ್ಪು ಪಾಡ್ದು ಅವಿನ ಇಂಚ ನೀಟಾದ ಒಂಜಿ 2 ನಿಮಿಷ ಬುಡ್ದಾಯ್ ಬೊಕ್ಕ ಕೂಡ ಒಂಜಿ ಅರ್ಧ ಚಮಚ ಗರಂ ಮಸಾಲ ಪೊಡಿ ಪಾಡುವೆ ಒಂಜಿ ಅರ್ಧ ಚಮಚ ಯಾವ ಜಾಸ್ತಿ ಬೊಡ್ಚಿ ನಮ್ಮ ಆಲ್ರೆಡಿ 1 ಚಮಚದಾತು ಪಾಡ್ದ ಇತ್ತೆ ತುಲೆ ಒಂದೇನು ಕೂಡ ಇಂಚನೆ ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಮಲ್ತದು ಆಯ್ಬೊಕ್ಕ ನೆಕ್ಸ್ಟ್ ನಮ್ಮ ಒಂಜಿ 5 ನಿಮಿಷ ಬುಡೋಡು ಅವು ಐತ ಓಪನೇ ಬೇಯ್ಪೋಡು ಖಾಲಿ ಮುಚ್ಚರೆ ಬಲ್ಲೆ ಇಂಚ ತುಲೆ ಓಪನ್ ಬೇಪನ ಐತ ಗ್ರೇವಿ ಐತ ರೈಸ ಗಟ್ಟಿಯ ಒಂದು ಬತ್ತಂಡು ತುಲೆ ಏತು ಶೋಕು ಗಟ್ಟಿಯ ಒಂದು ಬತ್ತನ ಒಂದು ನನ್ನಲ ಗಟ್ಟಿ ಆಪುಂಡು ಬೊಕ ಒಂತೆ ಪೊರ್ತಂಡ ಶೋಕು ಕೋರಿದ ಪೀಸ್ಗ್ ಪತ್ತದು ಮಸ್ತ್ ಒಂಜಿ ಶೋಕು ಆಪುಂಡು ಒಂಜಿ ಸುಕ್ಕದ ಟೈಪ್ಲ ಆಪುಂಡು ಒಂತೆ ಪೊರ್ತ ಅವನಗವು ತುಲೆ ಇತ್ತೆ ನೆಕ್ಸ್ಟ್ ನಮ್ಮ ನೆಕ್ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ಇತ್ತೇನೆ ತುಲೆ ನೆತ್ತ ಸಾರು ಒಂಜಿ 5 ನಿಮಿಷ ಬೊಕ್ಕ ಇಂಚ ಗಟ್ಟಿ ಆಂಡ್ ತುಲೆ ಒಂದು ಪೂರಿ ಚಪಾತಿಗೆ ತಿನ್ನಲ ಖುಷಿ ಆಪುಂಡು ಇತ್ತೆ ಅಮ್ಮೂಲು ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಕೊತ್ತಂಬರಿ ಸೊಪ್ಪುಲ ಇತ್ತೆನಿಗಳು ಏತ್ಲ ಪಾಡೊಲಿ ಒಂತೆ ಇತ್ತಂಡ ಮಸ್ತ್ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ತುಲೆ ಇತ್ತೆ ಒಂದು ತುಲೆ ಗ್ರೇವಿ ತುಲೆ ಏತ್ ಶೋಕ್ ಆತುಂಡು ತುಲೆ ಮಸ್ತ್ ಶೋಕ್ ಆತುಂಡು ಬೋಡನ ನಿಕ್ಲಂತ ಗ್ರೇವಿನ ಒಂತೆ ದೆತ್ತಿ ಒಂದು ಅಡೆಗೆ ಅವು ಡ್ರೈಲ ಆಪುಂಡು ಬೋಡಂಡ ಅಂಚನೆ ಓಪನ್ ಬೇಪ ಎರಡ ತುಲೆ ಇತ್ತೇನು ಗ್ಯಾಸ್ ಬಂದಲ್ಲಿ ತಾಂಡಿ ಒಂಜಿ ಪ್ಲೇಟಿಗೆ ಸರ್ವ್ ಮಲ್ಪೆ ಮುಲು ಸೇಮೆ ದಡ್ಡೆದೊಟ್ಟು ನೆತ್ತ ಕಚ್ಪು ಮಸ್ತ್ ಖುಷಿ ಆಪುಂಡು ದೇಪುಂಡು ಒಂತೆ ಇತ್ತೆ ಗಿಲ್ಲನೆ ಉಂಡು ರೇಸ ಉಂಡು ನೆತ್ತೊಟ್ಟುಗ್ಲ ಸೇಮೆ ದಡ್ಡೆ ಭಾರಿ ಶೋಕ್ ಆಪುಂಡು ಖಂಡಿತವರ ಟ್ರೈ ಮಲ್ತದು ಎಂಚ ಅನ್ಯರೆ ಮರಪೊಡ್ಚಿ ನಿಕ್ಲೆ ಪೂರಗಲೆ ಎನ್ನ ಈ ವಿಡಿಯೋ ಇಷ್ಟಾಂಡದು ಎನ್ನುವೆ ಇಷ್ಟಾಂಡ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಪೂರ ಶೇರ್ ಮಲ್ತೆ ಎಂಕ್ ಸಪೋರ್ಟ್ ಮಲ್ಪ್ಲೆ ಮಸ್ತ್ ಒಂಜಿ ದಿಢೀರಾಯಿನ ಕೋರಿ ಕಚ್ಪು ನೆಕ್ ಒವ್ವೇ ರೀತಿದ ಮಸಾಲ ಪೊಡಿಲ ಬೊಡ್ಚಿ ಅಪಣ ನಿಕ್ಲೆ ಪೂರಗ್ಲಿಗ್ಲ ಎನ್ನ ಈ ವಿಡಿಯೋ ತುಯ್ನಕ್ ಮಸ್ತ್ ಧನ್ಯವಾದ.